ಹಲೋ. ಹೆಲೋ. ಒಂದು ಉಷ್ಣ ಸೌಂಡ್ಸ್ ಅಂಡ್ ಲೈಟ್ಸ್. ಏ ಉಷ್ಣ ನಿಕ್ಕೆ ಒಂದು ಕೃಷ್ಣ ಸೌಂಡ್ಸ್ ಅಂಡ್ ಲೈಟ್ಸ್. ನಿಕುಲು ಟ್ಯೂಬ್ ಲೈಟ್ ಬಾಡಿಗೆ ಕೊರ್ಪರ? ಬೈಕ್ ಮದಿಮೆಗ, ಮೆಹಂದಿಗ, ಸಾವುಗ, ತೊಟ್ಲು ಪಾಡ್ರೆಗ, ಬರ್ತ್ಡೇಗ, ಅತ್ತ ಡೆತ್ಡೇಗ. ಎಂಕ್ ಸುಮಾರು ಮುಟ್ಟ ಮುಟ್ಟ ಸುಮಾರು 500 ಟ್ಯೂಬ್ ಲೈಟ್ ಓಡು ಕೊರ್ಪರ? ಪಂಡ ಮಲ್ಲ ಸಾಮಾಜಿಕ ಕಾರ್ಯಕ್ರಮ ಅದು ಪುನಿಕಲ್ನ. ಅಂದಂದು ಮಲ್ಲ ಕಾರ್ಯಕ್ರಮ. ಏತ ದಿನತ್ತ? 10 ದಿನತ್ತ. ಓ 10 ದಿನತ್ತ. ಬಗ ನಿಕುಲ್ಡ ಪಕ ಪಕ ಆಪಿನ ಲೈಟ್ ಉಂಡ? ಉಂಡು ಉಂಡು. ಚಿಕಿಮಿಕಿ ಆಪಿನ ಲೈಟ್ ಉಂಡ? ಅಂದು ಅಂದು ಅವಲ ಉಂಡು. ಆಹಾ, ನಿಕಲಡ ಏತು ಪೂರ ಲೈಟ್ ಉಂಡು ಅವು ಪೂರ ಎಂಕ್ ಬೋಡು. ಕೊರ್ಕ ಕೊರ್ಕ ಪೂರ ಇರೆಗೆ ಕೊರ್ಕ, ಎನ್ನ ದನಿಲ ಡಿಸ್ಕೌಂಟ್ ಕೊರ್ಪಿರ್. ಅವ ಅವ ಅವ. ಒಂದು ಕಾರ್ಯಕ್ರಮ ದಾದ? ಎಂಕಲನ ಕಾರ್ಯಕ್ರಮಕ್ಕೂ ನಿಕಲ್ ಬರೋಡ. ವಾ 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 ವಾ, ಬರ್ಪ ಬರ್ಪ. ಬಯ್ಯ 5 ಗಂಟೆ ಅರ್ದು ರಾತ್ರಿ 1 ಗಂಟೆ ಮುಟ್ಟ ಉಂಡು ಅವ. ವಾ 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 ವಾ. ಸೈಕಲ್ ಬ್ಯಾಲೆನ್ಸ್ ತುಯರ ಬಲೆ ಅವ. ಹೇ, ದಾದೆ? ಸೈಕಲ್ ಬ್ಯಾಲೆನ್ಸ್ ತುಯರ ಬಲೆ. ಇತ್ತ ಇತ್ತೆ ವೈನೋದು ಟ್ಯೂಬ್ ಲೈಟ್ ಪಕ್ಕ ಪಕ್ಕ ಚುಕು ಚುಕು ಮುಕು ಮುಕು ಚಿಕಿ ಚಿಕಿ ಲೈಟ್ ಪೊತ್ತ ಇರತ್ತ? ಅತ್ತಪ್ಪ, ಎಂಕಲನ ಸೈಕಲ್ ಬ್ಯಾಲೆನ್ಸ್ ಇಡು ಪುಡಪೆ. ಇಲ್ಲ ಸಾವ್ ಕರೆಂಟ್ ದೀದು ಪೊತ್ತವನ ಬುಡ್ದು ಮಂಡೆ ದೀದು ಪುಡ ತಂದುಲ್ಲೆ ಮಂಗೆ. ಇನ್ನ ಸೈಕಲ್ ಬ್ಯಾಲೆನ್ಸ್ ತೂತೀರ್.